Hi guys, welcome back to my YouTube channel. ಬುಕ ಮಾತ ಎಂಚಲ್ಲರು ಮಾತೆರೆಗಲ ಹ್ಯಾಪಿ ಗಣೇಶ ಚತುರ್ಥಿ. ಬ ಚೌತಿ ಬಣ್ಣಗನೆ ಖುಷಿ ಆಪುಂಡು. ಅಂತ ಅಲ್ಪ ಅಲ್ಪ ಗಣಪತಿ ಕುಲ್ಲ ಒಂಥರ ಖುಷಿಯೇ ಬೇತೆ. ನಮ್ಮಲ್ಪ ಉಂಡು ಮುಲ್ಪತ್ ಲೈಂಡೆ ಕುಲವೇರು ಗಣಪತಿನೇ ಪಾಯರುಂಡು. ಬುಕ್ಕ ಇನಿ ಪ್ರೋಗ್ರಾಮ್ ಪೂರ ಉಂಡಲ್ಪ ತೋಡಿ ಆಂಡ ಬಯ್ಯ ಪೋದು ಬರೋಡು, ನಾಟಕ ಪೂರ ಉಂಡು ಅಂಚ. ಆಯ್ತು, ಇತ್ತಲೆ ಗೌರಿ ಬಲೆ ಪಾಡ್ದೆ ಇತ್ತು ಕೈಗೊಂದು ಜೆತ್ತಿತ್ತೆ ಅಂಚ ಒಂಜಿ ಪೂರ ಉಂಡು. ಇತ್ತಲೆ ನಂತರ ಖುಷಿಯೇ ಬೇತೆ. ಕೋಡೆ ಪಾಡ್ದು ಗೋಡೆ ಗೌರಿ ಪೂಜೆ ತಂಚ ಕೋಡೆ ಪಾಡ್ದ. ಬುಕ್ಕ ಇತ್ತೆ ಬಲೆ ನನ ದಾದಪ್ಪ ಇದು ತಯಾರಾವೊಂದುಂಡು, ಗಣಪತಿಗೆ ಫಲಹಾರ ದಿಯರುಂಡು. ಅಂಚಿತೆ ಪೊಯ್ ಬಲೆ ಸುಖ ನಮ್ಮ ಲಾಡು ಮಂದಿ ಇದ್ದೇರೆ. ಮಸ್ತುಂಡ. ಪೂಜೆ ಪೂರ. ಪೂರ ಆಂಡ್ ಆಂಡ್ ದೇವರಿಗೆ ಪೂರ ಫಲಹಾರ ಪೂರ ದೀದ್. ನಾನ ಎಂತು ಸ್ಟಾರ್ಟ್ ಇತ್ತೆ. ನಾನು ಅಂಚು ಕಜಿಪು ಮನ್ಪುರುಂಡು ರಡ್ಡ್ ಮೂಜಿ ಬಗ್ಗೆ. ಫುಲ್ ವೆಜ್ ಅತ್ತ ರಡ್ಡ್ ದಿನ ಕೋಡೆಲ ಇನ್ಲ ವೆಜ್ಜೆ. ಅಂಚಿತ ರಡ್ಡ್ ಮೂಜಿ ಬಗ್ಗೆ ಕಜಿಪು ಮಂತು ಬಿಡು, ಜಾಸ್ತಿ ಮನ್ಪುಚ, ವೇಸ್ಟ್ ಮನ್ಪೆರೆ ಬಲ್ಲೆತ್ತ ಪೊಕ್ಕಡೆ ಅಂದ್. ಅಂಚ ಬುಕ್ಕ ಒಂಜಿ ಪಾಯಸ ಮಂತು ಬುಕ್ಕ ಉಂದು. ಅಂಚಿತೆ ಪೋಯ್ ನನ್ನ ನಮ್ಮ ದಾದ ಪೂರ ಕಜಿಪು ಮಲ್ಪ ಅಂದ್ ಬುಕ್ಕ ಪನ್ಪಿತ್ತೆ. ಫಸ್ಟ್ ಪೋದು ಬರ್ಪೆ ಅಂತ ಅಲ್ಪ ತೂವೊಡು ದಾದ ಪೂರ ತರ್ಕಂಡ. ಇದು ಮುಂಚೆ ಬೇಲೆ ಪೂರ ಆವೊಡು. ಅಂಚ ಬುಕ್ಕ ಅಂತೀನಿ ಬಾರಿ ಖುಷಿ ಆಪುಂಡು. ರಜೆಲ ಉಂಡದು ಕಾಲೇಜ್ ಅಂಚ ಕೋಡೆ ರಜೆ ಇಜ್ಜಾನ್ ಕೋಡೆ ಇತ್ತಿನ ಪೋತೆ. ಇನಿ ಅಂತೂ ರಜೆ ಕೋಡೆ. ಬುಕ್ಕ ಕೋಡೆ ಗೌರಿ ಪೂಜೆ, ಕೋಡೆ ಕಟೀಲೆಲ್ಲ ಪೋತೆ ನೈಟ್. ಪೋದು ಬಣ್ಣ ಅಂತೂ ಫುಲ್ ಬರ್ಸನೆ ಇತ್ತೇನೆ. ಅಂಚ ಇನಿ ದೂರಲಿಜಿ ನಿಲ್ಲಡೆ ಇಲ್ಲಡೆ ಕೊಲೊಂದಿ ಮುಲ್ಪ ಒಂಜಿ ಕೈತಲ್ ಆಂಡ ಬುಕ್ಕ ಉಂದು ಸಣ್ಣಕ್ಲು ಪೋದು ಬರುವೆರ್. ಅಂಚ ಬುಕ್ಕ ಆಂಡ ಬಯ್ಯ ಪೋದು ಬರೊಡುಂದು. ಎಂಕ್ಲ ಮುಲ್ಪಾದ ಗಣಪತಿನ ಎಲ್ಲೆ ಬುಡ್ಪೆರ್, ಎಲ್ಲೆ ಪಾಯರ ಉಂಡು ಬಯ್ಯ. ಅಂಚ ಪೋಯಿ ನನ ಸಣ್ಣ ಲಡ್ಡು ಮಂದಿನಿ ಅತ ಮೋದಕ. ಕೋಡೆ ಅಂತಾನೆ ಯಾನೆ ಪೂರ ಮಾಡ್ತಾನೆ ದೇವರಿಗೆ. ಟೇಸ್ಟ್ ಅಂಚ ಉಂಟು. ಒಮ್ಮೆ ಹೊತ್ತು ಮಾರ. ಆ ಪರಿಮಳ ಎಲ್ಲೇ ತಿನ್ಕ ಕಾಂಡೆ ಕಾಂಡೆನೆ. ರೆಡ್ ಆತಲ್ಲ. ಚಿನ್ನು, ಆ ಚಿನ್ನು ಫಸ್ಟಿಗೆ ತಿಂತಾಳ. ಸಣ್ಣ ಮೋದಕನ ಕಾಡೇನೆ ಅಂತ ತಿಂತೇನಲ್ಲ ಒಂಜನ ಬದಲು ಅಡ್ಡ. ನಾನಿತ್ತೆ ಅಡಿಗೆ ಮನ್ಪೆರ್ ಪೊಪ್ಲೂರಿ ರಂಜಿ ಮನ್ಪುಡಿ ಸಾಂಬಾರ್ ಪೂರ ಮಂತಿ ಪಡೆ. ಬೊಕ ಸಣ್ಣ ದಾದ ಮನ್ಪೆರ್ ಸ್ಪೆಷಲ್ ಕದು ಪೋಯಿ. ಇಡಾತಲ್ಲ ಲಾಡು. ಆಂಡ ಎಂಕ್ ಆತೊಂಜಿ ಸ್ವೀಟ್ ಇಷ್ಟ ಅತ್ತೆ. ಅಂಚ ದಾನ್ ಜಾಸ್ತಿ ತಿನ್ಪುಜಿ. ಮಸ್ತ್ ಚಿಪ್ಪೆ ಎಕ್ಕಡ್ ಜಾಸ್ತಿ ಇಚ್ಚೆ ನಾತಿನ ನಾನು ಯಾವ ಇತ್ತೆ ನನ್ನ ಬಯ್ಯಾಗ ಮಾತೆಲ್ಲ ಕಾತ್ಕೊಳ್ದ ಪಂಡ ದೇವರಿಗೆ ದೀತನ ದಾ ಫಲಹಾರ ಅವು ಎಂಡೆಪ್ಪೆ ಪಂದು ದಾದ ಪೂರ ಫ್ರೂಟ್ಸ್ ಉಂಡು ಅತ್ತ ಕೆಲವು ಕರ್ಂಬುಂಡು. ಕರ್ಂಬು ನನ್ನ ಮುಲ್ಪ ಒಂಜಿ ರಡ್ಡ್ ಉಂಡು. ಬೊಕ್ಕ ಬಯ್ಯ ನನ್ನ ಬಯ್ಯ ಕನಪೇರು. ನನ್ನ ಅವ್ವೆ ನನ್ನ ಒಂಜಿ ವಾರ ಕರ್ಂಬುದನೆ ಅಂಡ್ ತಿನ್ಪುಣೆ. ಒಂಜಿ ಬಾರಿ ಖುಷಿಯೇ ಖುಷಿ. ಬೊಕ್ಕ ಬೊಕ್ಕ ಒಂಜಿ ಕರ್ಂಬು ಜಾಸ್ತಿ ಇನ್ನ ಕಾರಲ ಒಂದು ಕಜಿಪು ಕೊಟ್ಟಿಯಾರೆ. ಅದೈತೆ ನನ್ನ ಚೂರು ಕೊಡ್ತಾನೆ ಕಾಂಡೆ ಒಂಚೂರು ಬಜೆಗೆ ಪಡ್ತೇರು ಕರ್ಮಂಚ ಅವೇನ ಒಂಚೂರು ತಿಂಡೆ. ಇತ್ತೆ ನನ್ನ ಬುಕ್ ಅಲ್ತಿ ನೋಡಿತೆ ಚೂರು ಬೇಲೆ ಮನ್ಪೆರ್ ಉಂಡಿತ್ತೆ. ಫಸ್ಟ್ ತರಕಾರಿ ಒಂಜಿ ಮೂರ್ದು ಒಂಜಿ ಬೆಯ್ಯರ ದೀಪ ಅಂದ್ ಬುಕ್ಕ ಕಡೆಯರ ಪಾಡ್ದು ಒಂಜಿ ಸಾಂಬಾರ್ ಮಂತು ಬಿಡೋಡು. ಬುಕ್ಕ ಬುಕ್ಕ ಪಲ್ಯ ಮನ್ಪೊಡು ಒಂಜಿ. ಬುಕ್ಕ ದಾದ ಬುಕ್ಕ ಪಲ ಬುಕ್ಕ ಒಂಜಿ ಗೋಬಿ ಮನ್ಪೆರುಂಡು ಆಪ್ತೆ. ಬುಕ್ಕ ಪಾಯಸ ಪಾಯಸ ಮಾತ್ರ ಕೋ ಒಂದು ಪಾಯಸ ಇತ್ತೆ ಇರು ಚಿನ್ನು ದನ ಮನ್ಪುಂಡು ಅವು ಗೊತ್ತಿಜ್ಜಿ. ಪಾಯಸ ಮನ್ಪೆರೆ ಪೊಪ್ಪುಜಿ ಅಂಕ ಕಜಿಪು ಮಾತ್ರ ನೆನಪು ನಾವಾವು. ಅಂಚಿತ್ತೆ ಫಸ್ಟ್ ಪೊಯ್ ಬುಕ್ಕ ಎಂಕ್ ಒಂಚೂರು ಇರೆ ಕತ್ತೆರುಂಡು ಐಕ್. ಮುರ್ದಾಂಡಿ ಇತ್ತೆ ಪಾಡ್ನೆ ನಾನು ಒಂಚೂರು ಬೈಯರ ದಿಕ್ಕ ಕಡರ ಪಾಡ್ಗ. ಒಮ್ಮೆಗ ತಾರಾಯಿ ಬರೀತದೆ ಅಂಚನೆ ಯಾರನ್ನ ಬಾಲೆ ಎಲ್ಲ ಗಿಜಿ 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 ಸೌಂಡ್ ಆಗ್ತದುಂಟು ಕಿರ್ಕಿರಿ. ಅಂದು ನೆಟ್ ಕೆಲವದ ಪುಡ ಅಂಡುತ್ತಿಲ್ಲ ಈ ಕೈಟ್ ಮಾತ್ರ ಉಂಡು. ನಾವು ಕುಂಟಾಲ್ ಸಪರ ಬೇರೆ ಅಂದ್ರೆ ಪೊಡ ಕಿರ್ಕಿರಿ ಈ ಕಡೆ. ಸಾಂಬಾರ್. ಮಸ್ತ್ ನೀರು ಬರ್ಚಂದ. ಚೂರು ಚೂರು ಪಾತಿಯರು. ಯಾವದ? ಯಾವ? ಕೊಂಚೂರು ಉಪ್ಪು ಬಾರ. ಸಾಂಬಾರ್ ರೆಡಿ. ನನ್ನ ಒಗ್ಗರಣೆ ಹೊರಜ್ಜ. ಒಗ್ಗರಣೆ ಹೊರ ಕೊದ್ದಿ ಹೊಡ್ತ ಕೊದ್ದಿ ಹೊಡು ಫಸ್ಟ್. ಉಪ್ಪು ಪಾಡೋದು, ಉಪ್ಪು. ಒಂಚೂರು ಪಾಡ ಯಾವ. ಬ್ರೈಟ್ನೆಸ್ ಜಾಸ್ತಿ ಇದೆಯಂತೆ. ಸಾಂಬಾರ್ ಚೂರು ಚೀಪ್ ಅದ. ಹ್ಮ್. ಯಾವ ಮಸ್ತ್ ಗುಡ್ಸ್. ಇಲ್ಲ ವಾಡಿ ಇತ್ತ ಎಡ್ಡೆ ನನ್ನ ಕೊದ್ದಿಯ ಬುಕ್ಕ ಬರ ಬುಕ್ಕ ತೂಕ ಕೊದ್ದಿಯನ್ನ ಇಪ್ಪಣೆ ಚೂತುಪ ಬಾಬೆತ್ತ. ಮುಚ್ಚಲು ಉಂಡು ಮುಚ್ಚಲು ನಾನೊಂದು ಕೊದ್ದಿ ನಾನು ಕೊದ್ದಿದ್ದು ನಾನು ಒಗ್ಗರಣೆ ಪಂಡ ಸಾಂಬಾರ್ ರೆಡಿ. ಬೊಕ ಪಲ್ಯ ಮಾತ್ರ ಒಂಜಿ ತರಕಾರಿ ಕಚಿಪ ಈಸಿ ಕೋರಿ ಇರ್ತದೆ ದಾಯ್ ತುಲೆ ಮೂರು ತರಕಾರಿ ಬಾರ್ದೊಂದು ಕಡೆ ನಾಂಡ್ ಈ ಕೋರಿಗೆ ಪುರಾಣ ಕೋರಿ ರವೆನು ಪೋಪಡು ಪೋಪುಂಡು ಮಸ್ತ್ ಬೇಲೆ ನಿಜ ಅದು. ಕೋರಿ ತರಕಾರಿ ಅಂಡ್ ಇತ್ತ ಆಪುಂಡು. ನಮ್ದು ಬೊಕ ಪಲ್ಯ ಪಲ್ಯ ದಾದ ಮನ್ಪುಂಡು? ಕ್ಯಾಬೇಜ್ ಬೊಕೊಂಜಿ ಗೋಬಿ ಗೋಬಿ ಅಪ್ಪ ಮನ್ಪುಂಡು ಸಣ್ಣ ಚಿನ್ನು ಹಪ್ಪಳ ಜಸ್ಟ್ ಒಂಚೂರು ಚೂರು. ಪಾಯಸ. ಯಾವ ಒಣಸ ಅಡೆಗೆ ಅದು ಆಂಡ್ ಗಂಟೆ ಆಂಗ್ ಬತ್ತಿട്ട് ಪತ್ತೊಂಜರ ಆಂಡ್ 12 ಗಂಟೆದ 12 12 ಪೂರ ಆದವಳು ಆದ ಒಣಸ್ ಮನ್ಪೊಡು. ಈತ್ ಬೇಗ ಬಡವನ. ಮಾತೆರೆಗಳ ಎಂಕ್ಲು ಮಾತ್ರ ಮೂರು ಜನ ಬೊಕ ಪೂರ ಎಗ್ಲ ಬೇಳೆ ಸೋಯಾಬೀನ್ ಅಡಿಗೆ ಪೂರ ಅಂಡಿ ಇತ್ತೆ. ನನ್ನ ಒಣಸು ಬಡ ಒಂದುಂಡು ಚೋರಿತ್ತೆ ಪೊಯ್ ಬಲಿ ಸಣ್ಣ ಬಳಸೊಂದುಲಾಲೆ. ಒಂತೆ ಪಾಡು ಫಸ್ಟ್. ಯಾವ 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 ಯಾವ? ಚೂ ಚೂರು ಯಾವ. ಕೆಂಪು. ಯಾವ? ಸೋಯಾಬೀನ್ ಗೋಬಿ. ಯಾವ? ಮತ್ತೆ ಚೂರು ಬಾಡಿ ಯಾವ ಯಾವ ಯಾವ. ನಾನು ಸಾಂಬಾರ್ ಸಾಂಬಾರ್ ತುಳಿ ಇತ್ ಬಗ್ಗೆ ಗೋಬೀಸ್ ಉಪ್ಪಾಡು ಬುಕ್ಕಂದು ಕ್ಯಾಬೇಜ್ ಪಲ್ಯ ಸಾಂಬಾರ್. ಏ ಏತು ಪಾಡುವ ಯಾವ ಯಾವ. ನಾನೊಂಜಿ ಅಪ್ಪಲ ಬತ್ತನ ಅಂಡ್ ನಾನು ಎತ್ತೆ ಒಣಸ್ ಮನ್ಪನು ಈತ ಬಗ್ಗೆ ಕೊರೋನದಲ್ಲ ಬಿಸಿ ಬಿಸಿ ಪೂರ ಬಾರ್ಷೋಕಿತ್ತಿನ ಒಣಸಂತ ಅಂಡ್ ಬಾರ್ಷೋ ಕಡೆ ಅಣ್ಣ ಮೂಜಿ ಜಂತ್ರ ಒಂಜಿ ಬೇಜಾರು ಅಂಚ ತುಳಿ ಚೌತಿಲ್ಲ ಅಂಡ್ ನಂಚ ನಂಚಿತ್ತೆ. ನಾನು ಒಂಚೂರು ರೆಸ್ಟ್ ಬಂದ್ಬಿಡಿ. ಈ ಲಾಗ್ ರೇಟ್ ಬಂದಿದ್ರೆ ನಿಕ್ಲೆಗ್ಲಿ ವಿಡಿಯೋ ಇಷ್ಟ please subscribe, like, share. Bye.